ಆತೆ ಪೋಯಿನ ಮಾತ್ರ ಒಟ್ಟೆ ಹೊಡೆದುಜ್ಜಿ ಆರ್ ಕಾರ್ದಡಿಕೆ ಪಾಡ್ನಿ ಮಾರೆ ಏರೆ ನಮ್ಮಡಾರೆ ನಂಬರಲ್ಲಿ ಒಬ್ಬೋ ಚೂರು ಚೂರು ಪೋಡಿಗೆ ಇಜ್ಜಾರೆ ಗಾವ. ಹಾಯ್ ಮಾತರಿಗೆ ನಮಸ್ತೆ. ಈ ವಿಡಿಯೋಡ್ ವಾಯ್ಸ್ ಏನೊಂದು ಜನ can voice ಕೊರೊಂದುಲ್ಲೆ ಬೇತೇನೆ. ಇನಿ ಎಂಕ್ಲ ತುಡರ್ ಪರ್ಬದ ವಿಶೇಷ. ಅಂಚಾದ್ ಇಲ್ಲದ ಮಾತ ಬಿನ್ನೆರಿತ್ತೇರು ಬಲಸರ ಮಾತ ಇತ್ತೇನೆ. ಎಂಕ್ಲೆಗ್ ಆಲ್ಮೋಸ್ಟ್ ಗೋಪೂಜೆ ದಾನಿ ಎಂಕ್ಲೆಗ್ ಇಲ್ಲಲ್ ಬಲಸರ ಮಾತ ಉಪ್ಪುನು. ಸೊ ಇನ್ನಿತ ಕಂಪ್ಲೀಟ್ ಬ್ಲಾಗ್ ದೀಪಾವಳಿದ ತುಡರ್ ಪರ್ಬದ. ಬಲೆ ಬ್ಲಾಗ್ ಶುರು ಮನ್ಪುಗ. ತೂಲೆ ತೂಲೆ ಮುಲ್ಪ ಪಟಾಕಿ ಪುಡಪ್ಪು ನೆಟ್. ನನ್ನ ಕಂಡನಿ ಪಟಾಕಿ ಪುಡಪ್ಪು ನೆಟ್ ಬಿಸ್ಸೆ. ಹ, ಹ, ಹ. ಏಯ್ ಮುಕ್ಕುಲು ಪೂರ ಉಂಡತ್ತ. ನಾನು ಓಡಿ ಓಡೆ ಪೋಡು ಮಾರ ನೆಟ್ಟೆ ಆಯಗ್ಲ ಪೋಡಿಗೆ ಪುಕ್ಕೆಲೆ ಪುಕ್ಕೆಲೆ ತೂಲೆ ನಮ್ಮ ಆರ್ ಕಾರ್ದಡಿಕೆ ಪಾಡ್ನಿ ಮಾರೆ ಏರೆ ನಮ್ಮಡಾರೆ ನಂಬರಲ್ಲಿ ಒಬ್ಬೋ ಚೂರು ಚೂರು ಪೋಡಿಗೆ ಇಜ್ಜಾರೆ ಗಾವ. ಏನ ಮಗ್ಗಲ್ ಬುಲ್ತೊಂದು ಪಾಪ ವಾಸನೆ ಅರ್ಪುಡು. ಎನ್ನ ಚಪ್ಪಲಜ್ಜಿ ಬೋಪುರ ಹೊಡ್ಚಿದ್ರು ಅಪ್ಪ ಚಪ್ಪಲ ತತ್ತಾಲು. ಅಕ್ಲೆಗೆ ರರ್ಜನಕ್ಕೆ ಮಾತ್ರ ದೀಪಾವಳಿ, ಬಾಕಿದ ಅಂದು. ಮಾತ್ರ ಉಲಾಯಿ. ಅವು ಮಸ್ತ್ ಬರ್ತುಂಡು. ಅದೆಂತ ಚುಸುರು ಕಡ್ಡಿ ಹಾಗೆ ಅವು ಮಸ್ತ್ ಬರ್ತುಂಡು. ಅಲ್ಪ ದಿಡಿಗೆ ಜಂಪಲ್. ಏ ಕೋಟೆ ಕೋಟೆ ಉಂಡಲ್ಲ. ಕೊರ್ಚಿ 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 ಕೊರ್ಚಿ. ಡ್ರೆಸ್ ಡ್ರೆಸ್. ಅಂದ ಬಾಲೆಗೆ ಕೊರ್ಚಿ. ಈಗಲ ಕಂಬಾಯಿ ಪೊತ್ತು ಮೆಲ್ಲ. ಇದು ಈ ಪುಗ್ಗೆ ಬರೋದುಂಡು ಗೈಸ್. ವಿಡಿಯೋ ಆಫ್ ಮಂತಂದಲ್ಲೇ ಈ ಪುಗ್ಗೆ ಪೋನುಂಡು ಗೈಸ್. ಪೋಡಿಗೆಲ್ಲ ಅಪ್ಪುಜಿ ಮಾರ. ಅವು ಪೊಟ್ಟು. ಪುಕ್ಕೆಲೆ ಆಯ್ರೆ ತಿಕ್ಕುದು ಅಲ್ತೋದಿಲ್ಲೇ. ಮೂಲೆ ಬಿಡ್ತೇನೆ ಮಾರೆ ಅವು ಪುಡ. ರಾಮದೇವರೇ ಗೈಸ್, ಗ್ರ್ಯಾಂಡ್ ಎಂಟ್ರಿ ಆವೊಂದುಲ್ಲೇರು. ಪುಗ್ಗ್ಯಾರ ಒಂದುಂಡು ಮಾತ್ರ ಫುಲ್ಲು ಅಂದು. ಮಾತ ಪಟಾಕಿ ಬುಡ್ಪುನೆಟ್ ಬಿಸಿ ಉಲ್ಲೇರು. ಯಾನೊಂಜಿ ಇಂಚಿ ಬಾತ ಉಂತುದೆ. ಇಂಕ ಪಟಾಕಿ ಚೂರು ಪೋಡಿಗೆ ಜಾಸ್ತಿ. ಮುಕುಲೆನ ಕಾರ್ದಡ್ಕೆ ಬುಡೊಂದುಲ್ಲೇರು. ಇಕ್ ಇಂಚಿ ಬಾತ ಉಂತುದೆ. ಓ ಎಲ್ಲ ರಟ್ಟ వచ్చి అమ్మా ముక్కులేనా కార్దరికి పాడదు. ఏయ్ అమ్ము ఏయ్ ముక్కులు పేరు వస్తున్నా. ಅಲೆ ಪೋಡಿಗ್ಯಾಂಡು, ಅಲೆ ಪೋಡಿಗ್ಯಾಂಡು, ಒಂಜಿ ಬುಲ್ತುರು. ಸಚಿನ್ ಬುಕ್ಕೆಲ್ಲ ಉಲಯೋದು ಗುಲ್ದೆ. ಮಲ್ಲರ ಕಾಲೇಜ್ ಒಂಜಿ ಚಾಟಿ ಮಾತೊಂದು ಬೀಜ ಒಂದುಲ್ಲ. ಒರ್ತಿ ಬುಲ್ತೊಂದಿಲ್ಲ ಅಲ್ಲಿ. ಮುಕ್ಕಲು ಬೊಕ್ಕ ಪಟಾಕಿ ಕಾಯ್ತಲ್ಲ ದುಡ್ಡು ಆವ ಬಾವ ಬಾವ ಮೇದ ಬಾರಿ ಸರುಲ್ಲೇರು. ಹೌದಾಯ್ತೆ ಬಾಂಬಾ ನೇ ಓಯ್ ನೇ ಮುಲ್ಪ ಗಾಡಿ ಪೂರ ಎಪ್ಪುನ ನಿಕ್ಲೆ ಇಂಚಿನ ನಿಕ್ಲೆನಾ ಬಲ್ತುಲೆ ಬಲ್ತುಲೆ. ಫ್ಲಾಪ್ ನೇ ಕಾಯ್ತಾರೆ ಪೋಚಿ ಓ. ಯಾರು ಮಾಡಿದ್ದದು? ಅಪ್ಪು ತಾಗಿಜಿ ಪೋರ್ತೊಂಡಲ್. ಒರ್ತಿನ ಬುಲಿಪದ ಬುಡಿಯರು ಈ ಪಟಾಕಿ ಇರ್ದ ಪಾಪ. ಕಂಡನಿ ತುಲೆ ಭಯಂಕರ ಒಲ್ಲೇರು. ಇಲ್ಲಲ್ ಸುದ್ದಿ ಪುಜಿ ಮಾಮಿಲ್ಲಾಗ ಬತ್ತನಾಗ ಸೂರ್ಯ ಆಪುಣ್ ಬೇರ್ನ. ಕಂಡರತ್ತ ಎನ್ನ ಕಂಡನಿ ಪಾಪ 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 ಅಂದು ತುಲೆ ಹೇತು ಪಾಪ. ಧರ್ಮಗು ಪಾಪ ಬಾಲೆನ್ ಬುಲಿಪಾಯಿರು. ಅವು ಪೊಂತ ಕೋಡಿಗೆ ರಟ್ಟುಂಡು. ಇತ್ತೆ ಓಡೆ ವರ್ಕ್ ಮಾಡ್ರೆ ಅಬ್ಜಿ. ಆಕಲ ಲೊಂಗಿ ತಲೆ ಓಡ ಐದೆ ಬತ್ತನೆ ಚಾಪ ಲೊಂಗಿ ತಲೆ ಅಂಚಿ ಅವು ಇಂಚಿ ಬರ್ರೆ ಲೊಂಗಿ ತಲೆ ಓಡಿ. ತುಲೆ ಎನ್ನ ಕಂಡನಂಜಿ ಎಕ್ಸ್ಪೆರಿಮೆಂಟ್ ಅಂತಂದುಲ್ಲೇರು ಎಂಚ ಪಟಾಕಿ ಬಿಡಪ್ಪನೆ ಗೊತ್ತುಜೆ, ಒಯ್ಟೆ ಪೋಪುಣ ಗೊತ್ತುಜಿಗೆ ಆಡಲ ಬಿಡೊಂದುಲ್ಲೇರು ಇತ್ತ ದಾಯ್ತ ಗೊತ್ತುಜಿ. ತುಲೆ ಸಾಧಾರಣ ಡಿಜ್ಜೇರು. ಅಲ್ಲ ಅಲ್ಲ ಅಲ್ಲ, ಪುಕ್ಕೆಲೆ ಪುಕ್ಕೆಲೆ ಆತೆ. ಮಾತ್ರ ಪೋಯಿನ ಮಾತ್ರ ಒಯ್ಟೆ ಹೊಡೆದುಜ್ಜಿ. ಅದು ಈಗ ಹೊಡಿಯೋದಿರ್ಬೇಕಿತ್ತು. ಲಕ್ ಮಾರೈತಿ ಅಮ್ಮು ಅಡ್ಡಾತ. ಕ್ಯಾಂಡ್ಲ ಪೆಟ್ಟು ಊರ್ಡು ಪೆಟ್ಟು ಅನ್ವಿತಾನೆ ಇರ್ದು ಸಸ್ಯನ ಲಾಗಿರ್ ಲಾಗಿದಾರದಿಲ್ಲ ಪಟಾಕಿ ಬಿಡಪ್ಪನಾಗ. ಯಾರದು? ಹೆಂಗ್ ಕಡಬಲ ಹೆಂಗ್ ಕಡಬಲ ಹೆಂಗ್ ಕಡಬಲ. ಇನ್ನು ಇನ್ನು ಐಶುನ ಮೆಗ್ದಿ ಉಳ್ಳಾಲು ಮೆಗ್ದಿ ಅತ್ತಾನಿಕ್ ಇಂಚಿನ ತುಲೆಗೆ ಹೊಸತ್ತು ನಮ್ಮ ವ್ಲಾಗ್ ಹೊಸತ್ತು ಇನ್ನು ಪಿಟ್ಟೆ ಗೊತ್ತುನತೆ ಪಂಡತೆ ಕಡೆ ದೊಡ್ಡ ಬರ್ಪೇರು ಬರ್ತೇನೆ. ಇನ್ನೇನಮ್ಮ ದೊಡ್ಡ ಕುಲತ್ತ ಸ್ಟೋರಿ ಬನ್ನಾರು. ಬೈದೇರು ಫಸ್ಟ್ ಟೈಮ್ ಇಲ್ಲಡೆ ಅರ್ಪುಣೆ. ಫಸ್ಟ್ ಅದು ಇಲ್ಲಡೆ ಅರ್ಪುಣೆ ಇಡೆಗ್. ಆ ಆರ್ ಫಸ್ಟ್ ಬತ್ತು ನೀನು ಇಲ್ಲಡೆ. ಓಕೆ, ದೆಂಗದು ಕುಲ್ದೆ. ಅಂಚತ್ ಅಂಚತ್, ಅಂಚೆನೆ ಅಂಚೆನೆ ಅಂಚೆನೆ. ಎಂಕ್ಲೆನ ಪಿಟ್ಟೆನ ಫಸ್ಟ್ ಗುಂಬಲ್ ಅಂಚನೆ ಇತ್ತಲ್ಲ, ಪಿಟ್ಟೆಲ್ಲ ಕಾಣಿತ್ತಳು ಅಲ್ಲ ಜೆರಾಕ್ಸ್ ಓಳಲ್ ಪಿಟ್ಟೆ. ಓ ಪಿಟ್ಟೆ, ಪಿಟ್ಟೆ, ಪಿಟ್ಟೆ. ಒಚ್ಚ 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 ಒಚ್ಚಿ.